ಚೈತನ್ಯ ಚರಿತಾಮೃತ ಕ್ಲಾಸ್ ನಮ್ಮ ಪ್ರಾರ್ಥನೆದೊಟ್ಟಿಗೆ ಸ್ಟಾರ್ಟ್ ಮಾಡ್ತೀವಿ ಅನ್ ಮಾತರೆ ಅನ್ಬೇಕು ಮಾಡ್ತೇವೆ. ಓಂ ನಮೋ ಭಗವತೆ ವಾಸುದೇವಾಯ. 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 ನಾರಾಯಣಂ ನಮಸ್ಕೃತ್ಯ ನಾರಾಯಣಂ ನಮಸ್ಕೃತ್ಯ ನರಂ ಚೈವ ನರೋತ್ತಮಂ ನರಂ ಚೈವ ನರೋತ್ತಮಂ ದೇವಿಂ ಸರಸ್ವತಿಂ ವ್ಯಾಸಂ ಸರಸ್ವತೀಂ ವ್ಯಾಸಂ ತತೋ ಜಯಮುದೀರ್ ತತೋ ಜಯಮುದೀರಯೇ. ನಷ್ಟಪ್ರಾಯೇಷು ಭದ್ರೇಷು ನಷ್ಟಪ್ರಾಯೇಷು ಭದ್ರೇಷು ನಿತ್ಯಂ ಭಾಗವತ ಸೇವಯ ಭಗವತ ಸೇವಯ ಭಗವತಿ ಉತ್ತಮ ಶ್ಲೋಕೆ ಭಗವತಿ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಟಿಕಿ ಹರೇ ಕೃಷ್ಣ ಹರೇ ಕೃಷ್ಣವೇ ಮಾತಿರೆಗ್ಲ ಶ್ರೀ ಚೈತನ್ಯ ಚರಿತಾಮೃತ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ನಮ್ಮ ಚೈತನ್ಯ ಚರಿತಾಮೃತ ಚೈತನ್ಯ ಮಹಾಪ್ರಭುನ ಲೀಲೆ ಬಾರಿಪೋಲ್ ಅಂಜ ಚೈತನ್ಯ ಮಹಾಪ್ರಭುನ ಬಗ್ಗೆ ನಮ್ಮ ತಿರುವನೋಡಿಗೆ ಅಂಜೊಂದು ಕಲಿಯುಗಡ್ ಭಗವಂತನ ರಹಸ್ಯವಾಯಿನ ಅವತಾರ ಶಾಸ್ತ್ರಡ್ ಪಂತೇರು ಸುಮಾರು ಜಾಗೆಡ್ ಅಂಚದ ನಮ್ಮ ವಿದ್ಯೆ ಅದೇ ಶಾಸ್ತ್ರದ ಮೂಲಕನೇ ನಮ್ಮ ದೇವರೇನ ಅರ್ಥ ಮಂತೋನಲಿ ಬೇತುವೆ ಪದ್ಧತಿ ಇಜ್ಜಿ ನಮಕ್ ಅಂಚದ ವಿದ್ಯೆ ಪನ್ಪುನ ಶ್ರೇಷ್ಠವಾಯಿನ ಈ ಜಗತ್ತಡು ದಾಯಪಂಡ ವಿದ್ಯೆಗೆ ಎತ್ತೊನ್ನ ಶಕ್ತಿ ಉಪ್ಪುನೆ ಮನುಷ್ಯಗ್ ಮಾತ್ರ ಬೇತುವೆ 84 ಲಕ್ಷ ಯೋನಿಡ್ಲ ಬೇತುವೆ ಪ್ರಾಣಿಗ್ಲ ಅವೇ ಐತ ಬುದ್ಧಿ ಐತೆ ಒಂದು ಲಿಮಿಟ್ ಉಂಡು ಅದೇ ಅಂಚದ್ ನಮಕ್ ಅಂಚತ್ ನಮಕ್ ಮನುಷ್ಯ ಜನ್ಮಡ್ ದೇವರನ್ ತಿರುವನ ಶಕ್ತಿನ ದೇವರ್ ನಮಕ್ ಕೊಡ್ತೇರು ಅಂಚತ್ತುಲೆ ದೇವರ ಆರ್ನ ರೂಪ ನಮಕ್ ಕೊಡ್ತೇರು ಕೆಲವರು ಪನ್ಪುನ ಉಂಡು ದೇವರ್ ನಮ್ಮ ಅಂಚೆನೆ ಅಂತ ಪಂಡ ದೇವರ್ನ ಅಂಚೆನೆ ನಮ್ಮ ಅಂಚ ದೇವರತ್ತು ದಾಯಪಂಡ ವೇದರ್ ಪನ್ಪೇರು ಪರಬ್ರಹ್ಮ ನರಾಕೃತಿ ಅದೇ ಭಗವಂತ ಪಂಡ ಆರ್ನ ಆಕೃತಿ ಪಂಡ ಇದೇನು ಬೈಬಲ್ಡ್ಲ ಪನ್ಪೇರು ಮ್ಯಾನ್ ಇನ್ ದ ಇಮೇಜ್ ಆಫ್ ಗಾಡ್ ಸ್ಟಾರ್ಟಿಂಗ್ ಡೇ ಪನ್ಪೇರು ಬೈಬಲ್ ಜೆನೆಸಿಸ್ ಚಾಪ್ಟರ್ ಫಸ್ಟ್ ಡೇ ಬರ್ಪುಂಡು ಅಂಚ ದೇವರು ಆರ್ನ ರೂಪಣ ನಮಕ್ ಕೊಡ್ತೇರು ನಮ್ಮನ್ನು ಸೃಷ್ಟಿ ಮಂದೇರು ಐಟ್ ಆನ್ ಪೊಣ್ಣು ಮತ್ತೆ ಮಂತೇರು ಪೂರ ಬೈಬಲ್ ಬರ್ಪುಂಡು ಈ ವಿಷಯ ಅಂಚದ್ ನೆಟ್ಟು ನಮ್ಮ ದೇವರೇನು ತಿರುವು ನೋಡಿ ಅಂಚ ದೇವರೇನು ತಿರುವನರೇ ನಮಕ್ ವಿದ್ಯೆ ಅದೇ ದೇವರನ ವಿಷಯ ಅಂಚೆನೆ ಬರ್ಪೂಜಿ ಅಂಚ ನಮಕ್ ಸರಿಯಾಯನ ವಿದ್ಯೆ ಬೋಡು ಅದೇ ದೇವರನ ವಿದ್ಯೆ ಅಂಚ ಜೀವನಡ್ ನಮ್ಮ ನಿಜವಾದ ಕಲ್ಪಡಾಯನ ಈ ಭೌತಿಕ ವಿದ್ಯೆ ಅತ್ತು ಶಾಸ್ತ್ರಡ್ ಪೂರ ಉಂಡು ಭೌತಿಕ ವಿದ್ಯೆಲ ಪನ್ಪೇರ ಆಧ್ಯಾತ್ಮಿಕ ವಿದ್ಯೆಲ ಪನ್ಪೇರ ಅಂಡ್ ರಡ್ಲ ಕಲ್ಪೊಡೊಂದು ನಮ್ಮ ಶಾಸ್ತ್ರ ಪನ್ಪುನತೆ ಅಂಚ ಶಾಲೆಗೆ ಪೋಪ್ನದಲ್ಲ ತಪ್ಪತ್ತು ಅಂಚದ ಐತೊಟ್ಟಿಗೆ ಜೋಕ್ಲೆಗೆ ಈ ವಿದ್ಯೆಲ್ಲ ಕುರುಡಿಗೆ ಶಾಸ್ತ್ರದ ವಿದ್ಯಾಪಗ ಆಕಲ ಜೀವನ ಸಾರ್ಥಕ ಆಪುಂಡು ಈಜಿನ ಅಕ್ಲಿಗೆ ಜೀವನದ ಗುರಿದಾದ ಪನ್ಪುನ ಗೊತ್ತಾಬುಜಿ ಬೊಕ್ಕ ಆಕಳು ಓಯ್ ಸದ್ಗುಣ ಬರ್ಪುಜಿ ಅಂಚದ ನಮ್ಮನ ಎಡ್ಡೆ ಗುಣ ಬರೋಣ ತುಲೆ ಶಾಸ್ತ್ರ ಸ್ಪಷ್ಟ ಪಂತೇರು ವಿದ್ಯಾ ದದಾತಿ ವಿನಯಂ ವಿದ್ಯೆರ್ದೆ ನಿಜವಾಯಿನ ವಿದ್ಯೆರ್ದೆ ನಮ್ಮಡ ವಿನಯ ಬರ್ಪುನ ವಿನಯ ಪಂಡ ನಮ್ರತೆ ಈ ನಮ್ರತನೇ ಜ್ಞಾನ ಪ್ರಾಪ್ತಿ ಮನ್ಪರೆ ಫಸ್ಟ್ ಕ್ವಾಲಿಟಿ
ನಮ್ರ ಅದೇ ನಮ್ರತೆ. ಅಮಾನಿತ್ವಂ ಅಧಂಬಿತ್ವಂ ಅಂಚದ ಈ ಚೈತನ್ಯ ಚರಿತಾಮೃತ ಅಂಚಿನ ಶ್ರೇಷ್ಠವಾಯಿನ ಜ್ಞಾನ ನಮಕ್ ಕೊರ್ಪುನ ಅಂಚತ್ತುಲು ಇದನ್ನು ಕೇನು ನೆಡ್ ದಾದಾಪು ನಮ್ಮ ಮಾತೆಲ್ಲ ತೆರಿಯೋಡಾಯ್ನ. ಅಂಚ ಚೈತನ್ಯ ಚರಿತಾಮೃತಡೆ ಪಂತೇರು ಸ್ಟಾರ್ಟಿಂಗ್ ಡೇ ಕೆಲವು ಜಾಗಡೆ ಪಂತೇರು ಅಂಚ ಮುಲ್ಪ ಕೆಲವು ಶ್ಲೋಕ ತೋಜು ನಮಕ್ ಮಾತೆರೆಗ್ಲ ಅಂಚ ನಮ್ಮ ಈ ಚೈತನ್ಯ ಚರಿತಾಮೃತ ಚೈತನ್ಯ ಮಹಾಪ್ರಭುನ ಲೀಲೆನು ಕೇನು ನಡೆದು ನಮಕ್ ದಾದಾಪುನು ಎತ್ತು ಪೊರ್ಲು ವರ್ಣನೆ ಮಂದಿರ್ತುಲೆ. ಶುನಿಲೆ ಕಾಂಡಿ ಚಿತ್ತೇರ ಅಜ್ಞ ಕೃಷ್ಣ ಗಾಢ ಪ್ರೇಮ ಹಾಬೆ ಪಾಯುದೆ ಸಂತೋಷ. ಶ್ರೀ ಚೈತನ್ಯ ನಿತ್ಯಾನಂದ ಅತ ಮಹತ್ವ ತಾನಾರ ಭಕ್ತ ಭಕ್ತಿ ನಾಮ ಪ್ರೇಮ ರಸ ತತ್ವ. ಭಿನ್ನ ಭಿನ್ನ ಲಿಖಿಯಾಚಿ ಕರಿಯ ವಿಚಾರ ಶುನಿಲೆ ಖಾಂಡಿಬೆ ಸಭಾ ವಸ್ತು ತತ್ವ ಸಾರ. ಅಂಚದ ಈ ಚೈತನ್ಯ ಚರಿತಾಮೃತನ ನಮ್ರಾದಕ್ಕೇನು ನಡೆದು ಮನಸ್ಸದ ಅಜ್ಞಾನದ ಪುರಾ ದೋಷಲ್ಲ ನಿವಾರಣೆ ಅಪ್ಪಣೆ. ಅಜ್ಞಾನಾದಿ ದೋಷ ಅಜ್ಞಾನ ಪನ್ಪುನೊಂಜಿ ದೋಷ ಅದೇ ಗೊತ್ತಿಜಿ ಪನ್ಪುನೊಂಜಿ ದೋಷ ನಮ್ಮ ತೆರಿಯೋ ನೋಡು ಅದೇ ಶಾಸ್ತ್ರ ಪನ್ಪುಣು 14 ವರ್ಷ ಮುಟ್ಟ ನಮಕ್ ನಮ್ಮ ಪಾಪಗ ಪಂಡ ಅವು ಕನ್ಸಿಡರ್ ಆಪುಜನ್ ಪನ್ಪೇರು. 14 ವರ್ಷ ಮುಟ್ಟ ಮನುಷ್ಯ ಪುಟ್ಟುದು ಬಾಲ್ಯಾವಸ್ಥೆ ತಪ್ಪು ಮಂತ್ರ ಆಗ ಶಿಕ್ಷೆ ಇಜ್ಜಿ ಐಕ್ ದುಂಬು ನಮ್ಮ ತೆರಿಯೋಣಡಿಗೆ 14 ವರ್ಷಗ ದುಂಬು ಐಕ್ 5 ವರ್ಷಡೆ ಸ್ಟಾರ್ಟ್ ಮನ್ಪುಣು ಪನ್ಪುಣು ಶಾಸ್ತ್ರ. 14 ವರ್ಷದ ಒಂಜಿ ದಿನ ಅಂಡಲ್ಲ ಪುರಾಣರ್ ಪನ್ಪೇರು ಒಂಜಿ ದಿನ ಅಟ್ಲ ನಮ್ಮ 10 ಜನ್ಮಗ ಬೋಡಾಯ್ನಾತು ಪಾಪ ಮನ್ಪಗೆ ಒಂಜಿ ದಿನ ಇತ್ತಲ್ಲ ಅವೇ ಅಂಚ ನಮ್ಮ ತೆರಿಯೋ ನೋಡಿ. ಅಜ್ಞಾನದ ದೋಷ ಇಂಚಿನ ಆಪುಂಡು ಪೂರ ನಿವಾರಣೆ ಆಪುಂಡು ಬೊಕ್ಕ ಕೃಷ್ಣನ ಬಗ್ಗೆ ಗಾಢವಾಯಿನ ಪ್ರೇಮ ಪುಟ್ಟುಂಡು ನಿಜವಾಯಿನ ಇದುವೇ ಶಾಂತಿ ಮಾರ್ಗ. ಶ್ರೀ ಚೈತನ್ಯ ಮಹಾಪ್ರಭು ನಿತ್ಯಾನಂದ ಪ್ರಭು ಶ್ರೀ ಅದ್ವೈತ ಅರ್ನ ಮಹಿಮೆ ಅರ್ನ ಭಕ್ತರ್ನ ಪುದರ್ ಭಕ್ತಿ ಚಟುವಟಿಕೆ ಆಕಲ ದಿವ್ಯವಾಯಿನ ಪ್ರೇಮ ರಸದ ವಿಚಾರ ವ್ಯಕ್ತಿ ಪಣಿ ಚೈತನ್ಯ ಚರಿತಾಮೃತದ ಅವೇ ನಮ್ಮ ಕಲ್ಪನೆ. ಅವೇ ಗೌರ ತತ್ವ ನಿತ್ಯಾನಂದ ತತ್ವ ಅದ್ವೈತ ತತ್ವ ಪಂಚತತ್ವ ಸುರುತೇಲಾದ್ಯವೇ ಪುರತತ್ವ ಪಣ ತತ್ವಜ್ಞಾನನೇ ಉಪ್ಪುನವೇ ಸುರುತೇಲಾದ್ಯ ಅಂಚದ ಈ ದಿವ್ಯ ಪ್ರೇಮ ರಸದ ವಿಚಾರನ ವ್ಯಕ್ತಿ ಶಾಂತವಾದ ಶ್ರವಣ ಮಂತೆಂಡ ಆಯ ಪರಮ ಸತ್ಯದ ಸಾರನ್ನು ತೆರಿಯೋನ್ಬೇ ಅಂಚಾಯನ ಹಿಡ್ದವ್ರ ಈ ಚೈತನ್ಯ ಚರಿತಾಮೃತಡ್ ಐನ ತರ್ಕಬದ್ಧವಾದ ವಿವೇಕಯುತವಾದ ಬನ್ನಿಸದೇರು ಅಂಚದ ಸುಮಾರು ವಿಷಯ ಪನ್ಪೇರು ಪಂಡ ಏತು ಮಹತ್ವಪೂರ್ಣವಾಯಿನ ತುಲೆ ಅಂತ್ಯ ಲೀಲಾಡ್ ಪನ್ಪಣ ನೆತ ಮಹಿಮೆ. ಶ್ರೀ ಚೈತನ್ಯ ಲೀಲಾ ಅಮೃತೇರ ಸಿಂಧು ತ್ರಿಜಗದ್ಭಾಸಾಂತೆ ಪಾರೆ ಯಾರ ಏಕ ಬಿಂದು. ಚೈತನ್ಯ ಚರಿತಾಮೃತ ನಿತ್ಯತರ ಪ್ರೇಮಾನಂದ ಭಕ್ತಿ ತತ್ವಜ್ಞಾನ. ಶ್ರೀ ಚೈತನ್ಯ ಮಹಾಪ್ರಭುನ ಕಾರ್ಯಕಲಾಪ ಲೀಲೆ ಇಂಚಿನ ನಾವು ಅಮೃತದ ಕಡಲ್ದಂಚನೆಗೆ ಈ ಕಡಲ್ದ ಒಂಜಿ ಪಣಿದ ಮುಂಚಿ ಲೋಕಲ್ನ ಮುರ್ಕವನ ಹೇ ಭಕ್ತ ಜನಕ್ಲೆ ಶ್ರೀ ಚೈತನ್ಯ ಚರಿತಾಮೃತ ಪನ್ಪುನ ಈ ಅಮೃತವನ್ನು ನಿತ್ಯಲ ಪಾನ ಮನ್ಪುಲೆ ಅಂತ ಪನೊಂದುಲೆ ನಿತ್ಯಕರ ಪಾಣ ಚೈತನ್ಯ ಚರಿತಾಮೃತ ನಿತ್ಯಕರ ಪಾಣ ದಾಯಪಣ ಅಂಚ ಮನ್ಪುನ ಹಿಡ್ದು ವ್ಯಕ್ತಿ ಲೋಕೋತ್ತರ ಆನಂದನು ಪಡೆಯು ನತ್ತಂದೆ ಭಕ್ತಿ ಸೇವೆದ ಕುರಿತಾಯ ಪೂರ್ಣ ಜ್ಞಾನನ ಪ್ರಾಪ್ತಿ ಮನ್ಪೊಲಿ. ಯಹಾ ಐತೆ ಪ್ರೇಮಾನನ ಭಕ್ತಿ ತತ್ವ ಜ್ಞಾನ ಅದೇ ಭಕ್ತಿದ ತತ್ವಜ್ಞಾನ ನಮಗ್ ಗೊತ್ತಾಪು ಆ ಜ್ಞಾನ ನಮ ಪ್ರಾಪ್ತಿ ಮನ್ಪೊಲೆ ಏನ್ ಪನ್ಪೇರು ನೆಕ್ಸ್ಟ್ ಪನ್ಪೇರು ಶ್ರೂಯತಾಂ ನಿತ್ಯಂ ಗೀಯತಾಂ ಗೀಯತಾಂ ಮುದಾ ಚಿಂತ್ಯತಾಂ ಭಕ್ತ ಚೈತನ್ಯ ಚರಿತಾಮೃತಂ. ಓ ಭಕ್ತರೇ ಶ್ರೀ ಚೈತನ್ಯ ಮಹಾಪ್ರಭುನ ದಿವ್ಯ ಜೀವನ ಗುಣಕ್ಲೇನು ಅಮಿತಾನಂದರದ ಯಾಪಲ ಶ್ರವಣ ಮನ್ಪುಲೆ ಸಂಕೀರ್ತನೆ ಮಂತದ ಬೊಕ್ಕ ಧ್ಯಾನ ಮನ್ಪುಲೆ ಎಂದು ಪನೊಂದುಲ್ಲೇರು ಭಾರಿ ಪೂರ್ಲು ತುಲೆ. ನೆಕ್ಸ್ಟ್ ಪನ್ಪೇರು ನುದಾದ ಮನ್ಪುನ್ ಚೈತನ್ಯ ಚರಿತಾಮೃತ
ಪ್ರಾಂತ್ಯ ಲೀಲಾಡ್ ಪನ್ನ ಚೈತನ್ಯ ಚರಿತ ಅಮೃತ ಸಿಂಧು ಕರ್ಣಮಣ ತೃಪ್ತ ಕರೆ ಯಾರ ಏಕ ಬಿಂದು ಭವ ಸಿಂಧು ತಾರಿ ಬಾರೆ ಆಚೆ ಯಾರ ಚಿತ್ತ ಶಬ್ದ ಕರಿ ಸುನಾಸೆ ಚೈತನ್ಯ ಚರಿತ್ರ ಶ್ರೀ ಚೈತನ್ಯ ಮಹಾಪ್ರಭುನ ಬದುಕು ಅಂಚನೆ ಗುಣ ವಿಶೇಷಲು ತದ್ರೂಪ ಒಂಜಿ ಅಮೃತದ ಕಡಲಾದುಂಡಿಗೆ ಈ ಕಡಲ್ದ ಒಂಜಿ ಪನಿ ನೀರು ಮನಸ್ಸು ಬೊಕ್ಕ ಕಿಬಿಕ್ಲೆಗ್ ಸಂತೋಷ ಕೊರ್ಪುನವಾದುಂಡು ಅಂಚದು ಅವಿದ್ಯೆ ಪನ್ಪುನ ಕಡಲ್ನು ದಾಟರೆ ಬಯಸುನ ಏರೆ ಆವಡು. ಅವಿದ್ಯೆ ಪಣ ಅಜ್ಞಾನ ಗೊತ್ತಿಜ್ಜಿ, ವಿದ್ಯೆ ಇಜ್ಜಿ ಅವಿದ್ಯೆ. ಈ ಪಣ ಭೌತಿಕ ಜಗತ್ತ ಅಜ್ಞಾನದ ಕಡಲು ಅಂತ ಪನ್ಪೇರು. ಭವಸಾಗರ ಅಂದೆ ಪನ್ಪೇರು. ಅವೇ ಭವಸಾಗರ ಅಂಚದಿ ಅವಿದ್ಯೆ ಪನ್ಪುನ ಕಡಲ್ನ ದಾಟೆರೆ ಇಚ್ಛೆ ಮನ್ಪುನ ಏರೆ ಅವಡಿಗೆ ಅದೇ ಮಾತೆರೆಗಳ ನಮ್ಮ ಇಚ್ಛೆ ಮನ್ಪ ದಾಯ ಪಣ್ಣಂದು ದುಃಖ ಕೊರ್ಪುನು ಭವಸಾಗರ. ಶ್ರೀ ಚೈತನ್ಯ ಮಹಾಪ್ರಭುನ ಬದುಕು ಬೊಕ್ಕ ಗುಣ ವಿಶೇಷದ ಬಗ್ಗೆ ದೈದೀದ ನಿಕ್ಲು ಶ್ರದ್ಧೆ ಹಿಡ್ದು ಆಲಿಸಲೇ ಕೇನೋಡು ನಮ್ಮ ತೆರೆಯೋ ನೋಡು. ಅಂಚದು ಚೈತನ್ಯ ಚರಿತಾಮೃತ ನಮಕ ಪೂರ ವಿಷಯನ ತೆರಿಪಾಂಡು ಅಂಚ ನಮ್ಮ 4ನೇ ಅಧ್ಯಾಯಡುಲ್ಲ ಅದೇ ಲಾಸ್ಟ್ ಕ್ಲಾಸ್ ನಮ್ಮ 252ನೇ ಶ್ಲೋಕ ಮುಟ್ಟ ತೂತ. ಅವೇ 4ನೇ ಅಧ್ಯಾಯ ನಾನು ಒಂತೆ ಒಪ್ಪುನೆ ಅಂಚದೀನಿ ಕೆಲವು ಶ್ಲೋಕ ನಮ್ಮ ಚರ್ಚೆ ಮನ್ಪುಗವೆ ಅಂಚದ ಮಾತೆಲ್ಲ ಧ್ಯಾನ್ ಕೊರ್ದು ಕೇನೋಣ. ಅವೇ ಚೈತನ್ಯ ಚರಿತಾಮೃತ ಅಂಚದ ನಮ್ಮ ಇತ್ತೆ 253ನೇ ಶ್ಲೋಕ ತೂಕ ದಾದ ಪನ್ಪೆರ್ನೆಟ್ಟು. ಅನುಕೂಲವತೆ ದೀಪ गंदा दिया पड़ते चाहे प्रेम हया अंधा. वे ಬೆಂಗಾಲಿ ಶ್ಲೋಕ ನಾನೂರ ಪನ್ಪೆ ಬೊಕ್ಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗ. ಅನುಕೂಲವಾತೆ ದೀಪ ಗಂಧ ದಿಯಾ ಪಡಿತೆ ಚಾಹೆ ಪ್ರೇಮ ಹಯ ಅಂಧ. ಮಾತೆಲ್ಲ ಶ್ಲೋಕ ಪಲ್ಲೆವೆ. ಹರೇ ಕೃಷ್ಣ. ಅನುಕೂಲವತೆ ಯದಿ ಪಾಯ ಮೋರ ಗಂಧ ಗುಡಿಯ ಪಡಿತೆ ಚಾಹೆ ಪ್ರೇಮೆ ಹಯ ಅಂಧ. ಅನುಕೂಲವತೆ ಯದಿ ಪಾಯ ಮೋರ ಗಂಧ ಪಡಿತೆ ಚಾಹೆ ಹಯ ಅಂಧ. ಅನುಕೂಲವತೆ ಯದಿ ಪಾಯ ಮೋರ ಗಂಧ ಚಾಹೆ ಪ್ರೇಮೆ ಹಯ ಅನುಕೂಲವತೆ ಯದಿ ಪಾಯ ಮೋರ ಗಂಧ ಗುಡಿಯ ಪಡಿತೆ ಚಾಹೆ ಪ್ರೇಮೆ ಹಯ ಅಂಧ. ಕೃಷ್ಣ. ಅನುಕೂಲವತೆ ಯದಿ ಪಾಯ ಮೋರ ಗಂಧ ಉಡಿಯ ಪಡಿತೆ ಚಾಹೆ ಪ್ರೇಮೆ ಹಯ ಅಂಧ. ಅನುಕೂಲವಾತೆ ಅಂಚದು ಗಾಳಿ ಅನುಕೂಲಕರವಾದ ಬೀಜೊಂದು ಪುನಃ ವಾತೆ ಪಣ್ಣ ಗಾಳಿ ಅವೇ ಬೆಂಗಾಲಿಡು. ಯದಿ ಆಂಡ ಪಾಯ ಉಂಡು ಮೋರ ಎನ್ನ ಗಂಧ ಪರಿಮಳ ಉಡಿಯ ರಾವುಂಡು ಪಡಿತೆ ತಿರ್ತುಗು ಬೀಜುಂಡು ತಿರ್ತುಗು ಬೂರ್ಪಾಂಡು ಚಾಹೆ ಆರು ಅಪೇಕ್ಷಿಸವೆರ ಪ್ರೇಮೆ ಉನ್ಮಾದ ಜಿಂಜಿನ ಪ್ರೀತಿ ಹಿಡ್ದು ಹಯ ಆಪುಂಡು ಅಂಧ ಕುರುಡಿ ಅಂಚದ ಮುಲ್ಪ ಪನೊಂದುಲ್ಲಾರು. ಪಂಡ ಚೈತನ್ಯ ಮಹಾಪ್ರಭು ಅದೇ ಅಂಚದ ರಾಧಾರಾಣಿನ ಮೂಡು ಬೈದೇರು ಅದೇ ಪಂಡ ಭಕ್ತಿದ ಆನಂದನ ತೆರೆಯೋನೆರೆಗೋಸ್ಕರ ಅದೇ ದೇವರನ್ನ ಭಕ್ತಿ ಪಂಡ ನಿಜವಾದ ಭಕ್ತಿ ಮನ್ಪುನಕ್ಲೆ ಪಂಡ ಇಟಿಯತ ಆನಂದ ತಿಕ್ಕೊಂಡು ಸ್ವಾಭಾವಿಕವಾದೆ ಅಕ್ಲೆ ಬರ್ಪುಂಡು ಪಂಡ ಸರಿಯಾದ ಮಂತನ ಆತ ಆನಂದ ಬೇತು ಇಟ್ಲ ತಿಕ್ಕುಜಿ ಭಗವಂತ ಪನ್ಪೇರು. ಪಣ ಧರ್ಮ ಅದೇ ಫಸ್ಟ್ ನಮ್ಮ ತಿರಿಯೋ ನೋಡು ತಿರಿದು ಧರ್ಮಾಚರಣೆ ಮನ್ಪೋಡು ಶಾಸ್ತ್ರ ಪನ್ಪುಂಡು ಪಣ ಬಾಯಿಡಿತ್ತೆ ಪನ್ಪುನ ಸುಲಭ ಹೆಚ್ಚಿನಾಗ್ಲಮ್ಮ ಅಂಚೆ ಎನ್ನುವ ಈ ಜಗತ್ತಡು ಅಕ್ಲು ಧಾರ್ಮಿಕರು ಮೆಕ್ಲು ಧಾರ್ಮಿಕರು ಅಂಡ ಈ ಜಗತ್ತಡು ಧಾರ್ಮಿಕರು ಭಾರಿ ಕಮ್ಮಿ ಒರೇ ತಿಕ್ಕುನಲ್ಲ ಭಂಗ ಪಣ ಅಕ್ಲೆ ಗೊತ್ತೇ
ತಿರಿಯಂದೆ ಮಂತನ ಪೂರಲ ಅಧರ್ಮ ಅಪ್ಪನಿಗೆ ತಿರಿದ್ ಮಂತನ ಧರ್ಮ ಅಪ್ಪನ ಅವು ನಮಕ್ ನಿಜವಾಯಿನ ಫಲ ಕೊರಪು ನಮ್ಮನ್ನ ಜೀವನಡ್ ದುಂಬುಕೊನಪ್ಪು ಇಕ್ಕ ನಮ್ಮ ತಿರಿಯೋಡು ಅಂಚ ತಿರಿಯೋನೇರ ಪ್ರಯತ್ನ ಆಡಲ ಮನ್ಪೋಡು ದೇವರ ಪ್ರಾರ್ಥನೆ ಮನ್ಪೋಡು ಐಕ್ ಪನ್ಪನೆ ಅದೇ ದೇವರ ವಿಷಯ ಕಲ್ಪನೆ ಅದು ಸುಲಭ ಇಜ್ಜಿ ಶಾಸ್ತ್ರ ಪೂರ ಸ್ಪಷ್ಟ ಉಪನಿಷತ್ತು ಪುರಾಣ ಭಾರಿ ಸ್ಪಷ್ಟವಾದ ಪನ್ಪುಣ್ ಕೃಷ್ಣ ಮಹಾಭಾರತದ ಪನ್ಪೇರು ಧರ್ಮಂ ತು ವಚನಂ ಶ್ರೇಯ ಧರ್ಮ ಜ್ಞಾನಂ ತು ದುಷ್ಕರಂ ಧರ್ಮ ಧರ್ಮ ಅಂದು ಬಾಯ್ಡ್ ಪನ್ಪುನ ಭಾರಿ ಸುಲಭಗೆ ಅಣ್ಣ ಧರ್ಮದ ಮರ್ಮನು ಅಣ್ಣ ಗುಟ್ಟುನು ತೆರಿಯುನ ಅದು ಸುಲಭ ಇಚ್ಚಿ ಅದೇ ಅತ್ತು ಸೂಕ್ಷ್ಮವಾಯಿನ ಹಾಗೆ ಮಹಾಭಾರತಡು ಯುಧಿಷ್ಠಿರ ಮಹಾರಾಜರಿಗೆ ಭೀಷ್ಮಾಚಾರ್ಯರು ಏತು ಧರ್ಮದ ರಹಸ್ಯ ಪನ್ಪೇರು ಧರ್ಮ ಏತು ಸೂಕ್ಷ್ಮವಾಯಿನ ಪಂಡ ಧರ್ಮದ ರಹಸ್ಯ ತೆರಿನಕ್ಲು ಏತು ಜನ ಉಳ್ಳೇರು ಚಾಟ್ ಬಾಕ್ಸ್ ಮೆಸೇಜ್ ಪಾಡ್ಲೆ ಧರ್ಮದ ಪೂರ ರಹಸ್ಯ ತೆರಿನಕ್ಲು ಏತು ಜನ ಉಳ್ಳೇರು ನಮ್ಮ ಅಕ್ಕಳ ಕೇಂದ್ರ ಕಲ್ತನೇ ನಮ್ಮ ದುಮು ಬರ್ರೆ ಸಾಧ್ಯ ಪದ್ರಾಡು ಜಯಶ್ರೀ ಮಾತಾಜಿ ಪಂಡೇರ್ ವೆರಿ ಗುಡ್ ಅವೇ ಪದ್ರಾಡು ಜನ ಅದೇ ದ್ವಾದಶ ಮಹಾಜನ ಅಂದು ಪನ್ಪೇರ್ ಹಾಕ್ಲಿ ರೈಟ್ ಒಂದು ಏರ್ ಪನ್ಪೇರ್ ಪಂಡಂದ್ ವೇ ಪಾತ್ರ ಅಜಾಮಿಲನ ಕತೆ ಇಟ್ಟು ನಮಗೆ ಗೊತ್ತುಂಡು ಯಮರಾಜರು ಯಮ ಪನ್ಪೇರ್ ಅದೇ ಯಮನ ದೂತಿರೆ ಎಂಕ್ಲು ಪದ್ರಾಡು ಜನನೇ ಧರ್ಮದ ರಹಸ್ಯ ತಿರಿನಕ್ಲು ಭೀಷ್ಮಗ್ಲ ಗೊತ್ತುಂಡು ಧರ್ಮ ಅಂಚದು ಅರು ಯುಧಿಷ್ಠಿರಗೆ ಏತು ಉಪದೇಶ ಮಹಾಭಾರತ ರಡ್ಡು ಪರ್ವ ಉಂಡು ಶಾಂತಿ ಪರ್ವ ಅನುಶಾಸನ ಪರ್ವ ಸುಮಾರು 500 ಮಿತ್ತ ಅಧ್ಯಾಯ ಉಂಡೆ ಇಟ್ಟು ಪೂರಾ ರಹಸ್ಯ ಪನೊಂದು ಪೋಪೆ ಧರ್ಮ ಪಣೆಂಚಿನ ರಾಜಧರ್ಮ ದಾನ ಧರ್ಮ ಸ್ತ್ರೀ ಧರ್ಮ ಭಾಗವತ ಧರ್ಮ ಸುಮಾರು ಧರ್ಮದ ಸೂಕ್ಷ್ಮ ವಿಷಯನ ಭಾಗವತಡ್ಲ ಕೊಡ್ತಾರೆ ಒಂದು 2 ಶ್ಲೋಕ ಕೊಡ್ತಾರೆ ಭಾಗವತಡ ಇನ್ ಪಂತೇರು ಪಂಡದ್ ಭಾಗವತ ನಿಜವಾಯಿನ ಧರ್ಮದ ಬಗ್ಗೆ ನಮಗ್ ಪನ್ಪುಂಡು ಶ್ರೇಷ್ಠವಾಯಿನ ಧರ್ಮ ಭಕ್ತಿ ಅವೇ ಅಂಚದು ಮತ್ತೆ ನಮಕ್ ಶಾಸ್ತ್ರದೇ ಗೊತ್ತಾಪ ಅಂಚದು ಯಮರಾಜ್ಯರು ಇತ್ತ ನಮ್ಮ ಕಥಾ ಉಪನಿಷತ್ತುಪ್ಪ ಅದೇ ಯಮರಾಜ್ಯರು ಹಜ್ಜದಾರ್ ನಚಿಕೇತಕ ಪನ್ಪೇರು ಧರ್ಮ ಅದೇ ಆತ್ಮದ ಜ್ಞಾನ ಕೊರ್ಪೇನು ಒಂಜೊಂಜಿ ಶ್ಲೋಕ ತುಪ್ಪ ಎತ್ತು ರಹಸ್ಯವಾಯಿನ ವಿಷಯ ಒಂಜೊಂಜಿ ಶ್ಲೋಕದ ಎತ್ತು ವಿಷಯ ಕಲ್ಪೇರು ಅಂಚದ ಐನ್ ಪೂರ ಇದು ಆ ಶ್ಲೋಕ ನಮ್ಮ ಪೋದು ಮಾಯಾವಾದಿ ನಕಲ ಕೇಂದ್ರ ಕಲ್ತಂಡ ಅಕ್ಲ ಇನ್ನು ಉಲ್ಟನೆ ಪಡೆದು ಕೊರ್ಪೇರು ನಮಗೆ ದಾಲ ಗೊತ್ತಾವುಜವು ಅಂಚದ ಮಾಯಾವಾದಿ ನಕಲು ಉಪನಿಷತ್ತನ್ನು ಉಲ್ಟನೆ ಪಡೆದು ಕೊರ್ಪೇರು ಒಂಜಿ ಕೊಂಜಿ ಅಂಚದ ನಮ್ಮ ಭಕ್ತರ್ನ ಮುಖಾಂತರ ಕಲ್ಪೊಡಿ ಪರಂಪರೆದ ಮುಖಾಂತರ ಅಪ್ಪಗ ನಮಕ ಇತ್ತ ನಿಜವಾಯಿನ ರಹಸ್ಯ ಇಂಚಿನ ಪಡೆದು ನಮಗೆ ಗೊತ್ತಾಗ ಧರ್ಮ ಪನ್ಪುನ ಆತು ಸೂಕ್ಷ್ಮವಾಯಿನ ವಿಷಯ ಅವೇ ಅಂದ್ರೆ ಧರ್ಮದ ಬಗ್ಗೆ ನಮ್ಮ ತಿರಿಯೋ ನೋಡಿ ಫಸ್ಟ್ ಈತ ಅರ್ಜುನಲ್ಲ ತುಲೆ ಭಗವದ್ಗೀತೆ ನಮಗೆ ಗೊತ್ತುಂಡು ಅದೇ ಫಸ್ಟ್ ಕ್ವಶನ್ 2ನೇ ಅಧ್ಯಾಯದ 7ನೇ ಶ್ಲೋಕ ಪೃಚ್ಛಾಮಿ ತ್ವಂ ಧರ್ಮ ಸಮ್ಮೂಢಚೇತಃ ಕೃಷ್ಣ ಭಗವಂತ ಧರ್ಮ ಪಣೆ ಇಂಚಿನ ಇಂಕ ಪಲ್ಲೆ ಎನ್ ಧರ್ಮದ ವಿಷಯ ಇತ್ತೆ ಗೊಂದಲಡ್ ಬುಡ್ತೆ ಎಂದ ಆತ ಮನ್ಪೋಡು ಪಣ ಎನ್ ಅಂಚಿನ ಪರಿಸ್ಥಿತಿಗಳು ಯುದ್ಧ ಮನ್ಪುನ ಬುಡ್ಚ ಅದೇ ಅಂಚದಾರ್ ಕೃಷ್ಣಗೂ ಶರಣಾಪೇರು ಧರ್ಮದ ವಿಷಯ ಡೈರೆಕ್ಟ್ ಗೊಂದಲ ಬತ್ತನೆ ಹಿಡ್ದ ಅವರ ಅರ್ಜುನನಂಚಿನ ವ್ಯಕ್ತಿನಕ್ಲಿಗೆ ಗೊಂದಲ ಬರ್ಪಣಿಗೆ ಬೊಕ ನಮ್ಮ ಅಂಚಿನಕ್ಲಿಗೆ ಅದೇ ಅಂಚ ನಮ್ಮ ಶಾಸ್ತ್ರ ಉಪ್ಪುನ್ನೆ ಧರ್ಮದ ವಿಷಯನ ತಿರಿಯೋನೇರು ದಾಯಪಣ ದೇವೇರು ಮುಲ್ಪ ಅವತಾರ ಮಂತು ಬರ್ಪುನ್ನೆ ಧರ್ಮ ಕೊರಿಯರ ಬೇತೋ ಕೊರಿಯಲ್ಲ ಅತ್ತು ಭಗವದ್ಗೀತೆ ಪನ್ಪೇರು ಯದಾ ಯದಾ ಹಿ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ ಅಭ್ಯುತ್ಥಾನಂ ಅಧರ್ಮಸ್ಯ ತದಾತ್ಮಾನಂ ಸೃಜಾಮ್ಯಹಂ ಸ್ಪಷ್ಟ ಪನ್ಪೇರು ಯಾಪೆ ಅಪ ಧರ್ಮದ ಅವನತಿ ಆಪುಂಡ ಅಧರ್ಮನೇ ಜಾಸ್ತಿ ಆಪುಂಡ ಅಪಗ ಯಾನ್ ಸ್ವಯಂ ಅವತಾರ ಮಂತು ಬರ್ಪೆ ಭಕ್ತಿರ್ನ ರಕ್ಷಣೆ ಮನ್ಪೇರೆ ದಾಯಪಣ ಭಕ್ತರು ಧರ್ಮ ನೂರಿಪವೇರು ಅಕಲ್ ಧರ್ಮದ ಸಾದಿಡು ನಡಪೇರು ಐಕೋಸ್ಕರ ಭಕ್ತರೇನು ದೇವರ ರಕ್ಷಣೆ ಮನ್ಪೇರು ಭಕ್ತರೇನು ರಕ್ಷಣೆ ಮಂತನ ಧರ್ಮ ಒರಿ ಉಂಟು ಅದೇ ದುಷ್ಟರೇನು ದಾಯ ನಾಶ ಮನ್ಪೇರು ಅಕ್ಲ ಅಧರ್ಮ ಮನ್ಪೇರು ಅಂಚದೆ ದುಷ್ಟರೇನ ಐಕ್ಲು ನಾಶ ಮನ್ಪೇರು ಅದೇ ಬುಕ್ಕ ಧರ್ಮದ ತತ್ವಲೇನು ಪಿರ ಸ್ಥಾಪನೆ ಮನ್ಪೇರು ಅಂಚ ಧರ್ಮ ಅದೇ ಧರ್ಮ ಪಂಡ ಬಾಯ್ಡ್ ಪನ್ನ ಸುಲಭ ಇದ್ದು ಅದೇ ಐಕೆ ದಾಸರು ಭಜನೆ ಇಡ್ಲ ಪನ್ಪುನ ಉಂಟು ಧರ್ಮವೇ ಜಯವೆಂಬ ದಿವ್ಯ ಮಂತ್ರ ಧರ್ಮಗ ಜಯ ಖಂಡಿತ ಅವೇ
ಇರ್ ಧರ್ಮದ ಸಾದಿಡ್ ಪೋಪೆರ್ ಹಾಕ್ಲಿಕ್ಕೆ ಮಸ್ತ್ ಪ್ರಾಬ್ಲಮ್ ಅವು ಮಸ್ತ್ ಸುಮಾರು ಅಡ್ಡಿ ಬರ್ಪುಣು ದ್ವೇಷ ಮನ್ಪೆರು ಜನಕ್ಲು ಅದೇ ಇತ್ತೆ ಪ್ರಹ್ಲಾದ್ ಮಹಾರಾಜರೇನು ತುಪ್ಪ ಅದೇ ಏತ್ತು ತೊಂದರೆ ತಿಕ್ಕುಣಾರತೆ ದೇವರ ಭಕ್ತಿ ಮಂತು ಧರ್ಮದ ಸಾದಿಡ್ ಪೋಯಿನಿರ್ದವರ ಎತ್ತು ತೊಂದರೆ ಕೊರಿ ರಾಂಡಾರ್ ಧರ್ಮ ಬುಡ್ಜಿರತ್ತೆ ಒವೇ ಕಾರಣಗ್ಲ ಪೊಪ್ಪಗಳ ಪಂಡೇರು ಪೊಪ್ಪ ಪಣ್ಣೆನ್ ಕೇಂಜಿರಾರು ಅಣ್ಣ ಪೊಪ್ಪಗ ವಿರುದ್ಧ ಪೊತ್ತುಜರು ಪಪ್ಪ ಪಂಡೇರು ಪಪ್ಪ ಇರು ಪನ್ಪುನ ಸರಿ ಹತ್ತು ಕೃಷ್ಣನೇ ದೇವೇರು ವಿಷ್ಣುವೇ ದೇವೇರು ಇರು ದೇವರತ್ತು ನಂಚದು ಹಿರಣ್ಯಕಶಿಪು ಏತು ಬಂಡ ಪ್ರಹ್ಲಾದನೇರ್ದೇ ಡಿಸ್ಟರ್ಬ್ ಆದ್ ಕೊಡ್ಪಾರು ಅರ್ರ ಪಾತ್ರ ಇಂಚಿನ ಈತು ಧೈರ್ಯ ಉಳ್ಪಾರ್ದು ಈಗ ಏರ್ ಧೈರ್ಯ ಕೊರೊಂದುಲ್ಲೇರಿ ಇತ್ತೊಂದು ಒಬ್ಬ ಹಿರೇಗೆ ಏರ್ ಧೈರ್ಯ ಕೊರ್ಪುರ ಅರೆ ಇಂಕಲ್ಲ ಧೈರ್ಯ ಕೊರ ಬಾರಿ ಎಡ್ಡೆ ಪಾತ್ರೆ ಭಾಗವತ ವಿಷ್ಣು ಪುರಾಣ ಪುರ ಪ್ರಹ್ಲಾದ್ ಮಹಾರಾಜರ್ನ ಇದನ್ನು ಭಾರಿ ಪೊರ್ಲುಡ್ ನಮಕ್ ವರ್ಣನೆ ಮನ್ಪನ್ ಭಾಗವತ ಭಾರಿ ಪೊರ್ಲುಡ್ ಪನ್ಪ ರಹಸ್ಯವಾಯಿನ ವಿಷಯನವೇ ಅಂಚೆ ನಮ್ಮ ಧರ್ಮದ ಬಗ್ಗೆ ತಿರಿಯೋ ನೋಡಿ ಅದೇ ಧರ್ಮದ ಬಗ್ಗೆ ತಿರಿದು ಆಚರಣೆ ಮನ್ಪೋಡು ಅವಾಗ ನಮಕ್ ನಮ್ಮ ಜೀವನಡು ಮಿತ್ತು ಬರ್ಪ ಅದಕ್ಕೋಸ್ಕರ ಶಾಸ್ತ್ರ ಉಪ್ಪುನೆ ಧರ್ಮದ ವಿಷಯ ತಿರಿಯೋನೇರೆ ನಮಕ್ಕಾದೆ ಗೊತ್ತಾಪುಜಿ ಅದೇ ನಮ್ಮ ಇಂಚಿನಾನ ಏನು ಪಂಡಿಗೆ ಕಲಿಯುಗಡೆ ಹೆಚ್ಚಿನಕ್ಲ ಧರ್ಮ ಧ್ವಜಿ ಪಂಡ ಯುಧಿಷ್ಠಿರಾಡ ಯಕ್ಷ ಪ್ರಶ್ನೆಗೆ ಏನ್ ಬೇರೆ ಡಂಬಾಚಾರ ಡಂಬಾಚಾರ ಪಂಡ ಇಂಚಿನ ಅದೇ ಹೈಕ್ ಪನ್ಪೆರು ಧರ್ಮ ಧ್ವಜೋತ್ರಯ ಧರ್ಮಧ್ವಜ ಪಂಡ ಡಂಬಾಚಾರ ಪಂಡ ಧ್ವಜರಾಪ ಅವನಿಗೆ ಅದೇ ಧ್ವಜ ಪನ್ಪುನ ಒಂಜಿ ತೋಜ ಅದು ಬಿಡ್ಪುಂಡು ಅದೇ ಪಿದ ಹಿಡ್ದು ಮಾತ್ರ ಉಳ್ಳ ಹಿಡ್ದು ಮಲ್ಲ ಅಧಾರ್ಮಿಕರು ಪಿದ ಹಿಡ್ದು ತೋಜವನೇ ಮಾತ್ರ ಎಕ್ಲಿಗೆ ಡಂಬಾಚಾರ ಅಂತ ಪನ್ಪೇರು ಖಾಲಿ ತೋಜಾರೆಗೋಸ್ಕರ ಮನ್ಪೇರು ಇದು ಹೆಚ್ಚ ಅಂಚೆನೆ ಅಪ್ಪನೆ ತುಲೆ ಧರ್ಮದ ರಹಸ್ಯ ಏರೆಗ್ಲ ಗೊತ್ತುಜಿ ಅಂಚದ ಅವು ನಮಕ್ ಶಾಸ್ತ್ರಡ್ದಲ ಮಹಾಜನಕಲ ಮುಖಾಂತರ ನಮಗ್ ಗೊತ್ತಾಪು ಅಂಚದ ಮಹಾಭಾರತ ಪನ್ಪು ನಮ್ಮ ಜೀವನಡು ಸರಿಯಾಯಿನ ಸಾದಿ ಪತ್ತೊಂಡ ಮಹಾಭಾರತಲ ಪನ್ಪುಣು ಗರುಡ ಪುರಾಣಲ ಪನ್ಪುಣು ಸೇಮ್ ಶ್ಲೋಕ ಬರ್ಪುಣು ಮತ್ತೆ ತರ್ಕೋ ಪ್ರತಿಷ್ಠಾ ಶ್ರುತಯೋ ವಿಭಿನ್ನ ನಸೌ ಋಷಿರ್ಯಸ್ಯ ಮತಂ ನ ಭಿನ್ನಂ ಧರ್ಮಸ್ಯ ತತ್ವಂ ನಿಹಿತಂ ಗುಹಾಯಂ ಮಹಾಜನೋ ಏನ ಗತಸ್ಯ ಪಂಥ ನಮಕ್ ಜೀವನದ ಸರಿಯಾಯಿನ ಸಾದಿಡ್ ಪೋಂಡ ಮಹಾಜನೋ ಏನ ಗತಸ್ಯ ಪಂಥ ಮಹಾಜನಕಲ್ ಪೋಯಿನ ಸಾದಿಡ್ ಪೋಡಿ ಮಹಾಜನ 18 ಜನ ಉಳ್ಳೇರು ಯಮರಾಜರು ಪನ್ಪೇರು ಹೇಗೆ ತುಲೆ ಈ ಭಾಗವತಡ್ ಮಹಾಜನಕಲ ಚರ್ಚೆ ಉಂಡು ಇದು ನಮ್ಮ ಕಲ್ಪನಾ ಕಥಾ ಉಪನಿಷತ್ತಡು ಯಮರಾಜರು ಮಹಾಜನ ಅವ್ರ ಧರ್ಮದ ರಹಸ್ಯ ತೆರಿದೆ ರಂಚದಾರನ ಉಪದೇಶ ನಮಗೆ ಗೊತ್ತಾಪುಂಡು ಎತ್ತು ಒಂಜೊಂಜಿ ಶ್ಲೋಕಲ ಏತ್ತು ಅರ್ಥಪೂರ್ಣವಾಯಿನ ಅದೇ ಏತ್ತು ವಿಷಯ ಕಲ್ಪೆರ ಉಂಡು ಅದೇ ಪನ್ಪೇರು ಭಾರಿ ರಹಸ್ಯವಾಯಿನ ವಿಷಯ ಇಟ್ಟು ನಮ್ಮ ಕಲ್ಪ ಉಪನಿಷ ಒಂಜೊಂಜ ಮಂತ್ರ ಉಂಡತೆ ಏತ್ತು ನಮ್ಮ ಶ್ರದ್ಧಾ ಭಕ್ತಿಡ್ ಪನ್ಪಕ್ಕೇನು ಆತ್ ನಮ್ಮ ಶುದ್ಧಾಪ ಅಂಚಿನ ಅರ್ಪಣ ಪಂಡ ಆತ್ಮ ಸಾಕ್ಷಾತ್ಕಾರ ಉಂಡ ದಾದ ಮನ್ಪುಡು ಪೂರ ಪಂಡದ್ ಕೊರ್ಪೇರು ಆತ್ಮದ ಜ್ಞಾನ ಮಾತೇರಿಗಳು ಬರ್ಪುಜಿ ಪನ್ಪೇರು ಅದೇ ಬಾಯ್ಡ್ ಪನ್ನಾತ್ ಸುಲಭ ಇಜ್ಜಿನ್ ಪನ್ಪೇರು ಭಾರಿ ಪೊರ್ಲುಡ್ ತೆರಿಪಾವೇರು ಅಂಚದು ಇದೇನ್ ಪುರ ನಮಕ್ ಶಾಸ್ತ್ರ ಪಂಡದ್ ಕೊರ್ಪುಡು ಅಂಚದು ಚೈತನ್ಯ ಮಹಾಪ್ರಭು ಆ ವಿಷಯನು ಮತ್ತೆ ಆರೆ ತೋಜದೇರು ನಮಕ್ ಬತ್ತದು ಅಂಚದು ಭಕ್ತಿ ಎಂಚ ಮನ್ಪೋಡು ಅದೇ ಭಗವಂತನೇ ನಮ್ಮ ದಯಪಂಡ ಭಗವಂತನೇ ಹಿಡ್ದು ಪೊರ್ಲು ಬೇತೇರ್ಲ ನಮಕ್ ಪಂಡದು ಕೊರ್ರೆ ಸಾಧ್ಯ ಇಚ್ಚಿ ಅಂಚದ ಆರು ಭಕ್ತರ ಅದು ಬತ್ತು ಭಕ್ತಿ ಇಂಚ ಮನ್ಪೋಡು ಅಂಚ ನಮಕ್ ಪನ್ನಾರು ಸುಲಭ ಅದು ಕಲಿಯುಗಡ ಹರೇ ಕೃಷ್ಣ ಮಹಾಮಂತ್ರ ಜಪ ಸ್ಟಾರ್ಟ್ ಮನ್ಪೋಡು ನಮ್ಮ ಐತ ಮೂಲಕ ನಮ್ಮ ಅಂಚ ಮಂತಂಡ ನಮ್ಮ ಅಂತರಂಗ ದಾದಾಪುನ್ ತುಲೆ ಶುದ್ಧ ಆಪು ಶುದ್ಧ ಆಯ್ಲೆಕ್ಕನೆ ನಮ್ಮ ಈ ಶಾಸ್ತ್ರನ ಕೇಂಡ ಕಲ್ತು ನಾವು ಮೆಲ್ಲ ಮೆಲ್ಲ ನಮಕ್ ಅರ್ಥ ಇರೇ ಸ್ಟಾರ್ಟ್ ಆಪುನು ಹೊರನ್ನೇ ಆಪುಜಿ ಸ್ಟಾರ್ಟಿಂಗ್ ಆಪುಜಿ ಅದೇ ಇನಿ ಬರ್ತದೆ ಆನ ಪೂರ ಎಲ್ಲೇನೆ ತೆರಿಯೋಡು ಪಂಡ ಅಂಚ ಆಪುಜಿ ಐಕ ನಮಕ್ ಟೈಮ್ ತಾಗುಂಡೆ ಅವೇ ಅಂಚದ ಈ ವಿಷಯ ನಮ್ಮ ಮಾತೆಲ್ಲ ಅರ್ಥ ಮಂತು ನೋಡಿ ಅಂಚದ ಮುಲ್ಪ ಪನೊಂದುಲ್ಲೇರು ಅನುಕೂಲಕರವಾದ ಬೀಜೊಂದಿಪ್ಪುನ ಗಾಳಿ ಎನ್ನ ಮೇಯ್ತ ಕಂಪನನ್ ಆರ್ನಾಡೆ ಕೊನೋದು ಮುಟ್ಟಿಸನಗ ಆರು ಪ್ರೇಮೋನ್ ಮದರ್ದು ಕುರುಡಿ ಆಪೇರಿಗೆ ರಾಧಾರಾಣಿ
ಅಂಚನೆ ಗಾಲಿ ದೊಲೈ ತಾನು ರಾಯರೆ ಪ್ರಯತ್ನಿಸವಲು ಆರ್ಲ ಅಂಚದ ಭಗವಂತನ ಪ್ರೇಮ ಇಂಚಿನ ಅಂಚ ದೇವ ಪಂಡ ಪ್ರೀತಿ ಪಂಡ ಇತ್ತೆ ಈ ಭೌತಿಕ ಜಗತ್ತಡು ಪಂಡ ಒಂಜಿ ತಪ್ಪು ಕಲ್ಪನೆ ಪಂಡ ಈ ಪಂಡ ಪ್ರೀತಿ ನಿಜವಾದ ಪ್ರೀತಿ ಪಂಡ ನಿಸ್ವಾರ್ಥ ಅದೇ ಐಟು ಸ್ವಾರ್ಥ ಉಪ್ಪುಜಿ ಅಂಚಿನ ಭೌತಿಕ ಜಗತ್ತ ನಾವು ತುಯರ್ ತಿಕ್ಕುಜಿ ಅವೇ ಅಂಚ ನಿಜವಾದ ಪ್ರೀತಿ ದೇವರನೊಟ್ಟಿಗೆ ಮಾತ್ರ ಆಯರೆ ಸಾಧ್ಯ ಅಂದ್ರೆ ಶಾಸ್ತ್ರ ಪನ್ಪುಂಡು ಬೈಬಲ್ ಪನ್ಪುಂಡು ಕುರಾನ್ ಪನ್ಪುಂಡು ಅದೇ ನಮ್ಮ ತೂತ ಈ ವಿಷಯ ಚರ್ಚೆ ಮಂದ ನೀಕ್ ದುಂಬೆಂದುವೆ ಅಧ್ಯಯನ ಬತ್ತಿತ್ತನು ಅಂಚದ ನೆಕ್ಸ್ಟ್ ಶ್ಲೋಕದ ದಾದ ಪನ್ಪೆರ್ ತೂಕ ಶ್ಲೋಕ 254 ತಾಂಬೂಲ ಚರ್ವಿತಯ करे आस्वादने आनंद समुद्रे डूबे किचुई ना जाने ನನವರ ಪನ್ಪೆ ಬಕನ ಮಾತೆರ್ಲಿ ಈ ಶ್ಲೋಕನ ರಿಪೀಟ್ ಮನ್ಪುಗ ತಾಂಬೂಲ ಚರ್ವಿತಾಯ ಬೇ ಕರೆ ಆಸ್ವಾದನೆ ಆನಂದ ಸಮುದ್ರೆ ಡುಬೆ ಕಿಚ್ಚು ಈನ ಜಾನೆ ಮಾತೆಲ್ಲ ಶ್ಲೋಕ ಪನ್ನೆ ಹರೇ ಕೃಷ್ಣ ತಾಂಬೂಲ ಚರ್ವಿತಾಯ ಆಸ್ವಾದನೆ ಸಮುದ್ರೇ ಡುಬೆ ಹರೇ ಕೃಷ್ಣ ತಾಂಬೂಲ ಚರ್ವಿತಾಯ करे आस्वादने आनंद समुद्रे डूबे किच्छु ಈ ನ ಜಾನೆ ತಾಂಬೂಲ ಎಲೆ ಅಡಿಕೆ ಅದೇ ತಾಂಬೂಲ ಪಂಡ ನಮಗೆ ಗೊತ್ತುಂಡು ಬಚ್ಚಿರೆ ಬಜ್ಜಿ ಪನ್ಪನಮ ತುಳುಟ್ಟು ಮಂಜದ ಮುಲ್ಪ ಎಲೆ ಅಡಕೆ ಚರ್ವಿತ ಅಗಿನ ಯಬೆ ಯಾಪ ಕರೆ ಮನ್ಪಲೋ ಆಸ್ವಾದನೆ ರುಚಿ ತೂಪುನವು ಆನಂದ ಸಮುದ್ರೆ ಲೋಕೋತ್ತರ ಹರ್ಷದ ಸಮುದ್ರಡು ಡುಬೆ ಮುರ್ಕೊಲು ಕಿಚ್ಚುಯಿ ಓಲ ನಾ ಅತ್ತು ಜಾನೆ ತಿಳಿಯೋನಯಲು ಅಂಚದ್ದು ಪಣ ಯಾನ್ ತುಚ್ಚಿದ ಬುಡ್ನ ಪಂಡ ಈ ಬಚ್ಚಿರ ಬಜ್ಜಿ ಆರು ರುಚಿ ತೂನಗ ಪಣ ದೇವರನ ಪ್ರಸಾದ ಅದೇ ಅಂಚಂದು ಪಂಪರ್ ಉದ್ಧವ ಗೀತೆಡ್ ಬರ್ಪುಂಡು ತ್ವಯೋಪಭೂತ ಸೃಗಂಧ ಪಂಡ ಈ ದೇವರಿಗೆ ಪಾಡ್ನ ದೇವರ ಯೂಸ್ ಮಂತನ ನಮ್ಮ ಪ್ರಸಾದನ್ ದೇವರ ಯೂಸ್ ಮಂತನ ಮಾಲೆ ಅದೇ ಆಯ್ತ ಸ್ಮೆಲ್ ತೂಪುನ ದೇವರಿಗೆ ಅರ್ಪಣೆ ಮಂತನ ಆಹಾರ ಸ್ವೀಕಾರ ಮನ್ಪುನ ಅದೇ ಪೂರಲ್ಲ ದೇವರಿಗೆ ಅರ್ಪಣೆ ಮಂತ ಏರು ಸ್ವೀಕಾರ ಮನ್ಪೇರು ಅಕ್ಲು ಮಾಯಾಶಕ್ತಿ ಇರ್ದು ಬಿಡುಗಡೆ ಆಪೇರಿ ಮಾಯ ಹಿಡ್ದು ಬಚಾವ್ ಆಪೇರು ಅಂಚಿನ ವ್ಯಕ್ತಿ ಇದನ್ನು ಉದ್ಧವ ಗೀತೆ ಉದ್ಧವನೇ ಪನ್ಪೇರು ಅದೇ ಈರ ಅವತಾರ ಸಮಾಪ್ತಿ ಬಂತು ನೀರು ಏನನ್ ಬುರ್ದು ಪಂಡ ಬಕೀರೆ ಪ್ರಸಾದ ಓಣಿಂಕು ಪ್ರಸಾದ ಉಂಡು ಉದ್ಧವಕ್ಕೇನು ಆ ವಿಷಯನಾರು ಪನ್ಪೇರು ಮಾಯಡೆ ಬುರ್ದು ಉಪ್ಪಿ ಮಾಯಡ್ದು ಬಚಾವಂಡಿ ಇರ್ನ ಪ್ರಸಾದ ಏನ್ ಸ್ವೀಕಾರ ಮನ್ಪೆ ಪ್ರಸಾದ ಎಂಚ ತಿಕ್ಕು ಇರ್ನ ಅಂಚದು ಮುಲ್ಪ ರಾಧಾರಾಣಿ ಭಗವಂತ ಆಗಿದು ಬುಡ್ನ ಅವೇ ತಾಂಬೂಲ ಆರು ರುಚಿ ತೂನಗಗೆ ಐನು ಪ್ರಸಾದದ ರುಚಿ ತೂನಗ ಆನಂದದ ಕಡಲ್ಡು ಮುರ್ಕುಡು ಬೇತೆ ಪೂರಲ್ ಆರ್ದಾದ ಮನ್ಪರಿಗೆ ಮರತ್ತು ಬಿಡ್ಪರಿಗೆ ಆನಂದ ಸಮುದ್ರೆ ಡೂಬೆ ಡೂಬೆ ಪಣ ಮುರ್ಕುನ ಅಂಚದು ಮುರ್ಕುದು ಬಿಡ್ಪೇರಿಗೆ ಅಂಚದು ನೆಕ್ಸ್ಟ್ ಪನ್ಪೇರು 255ನೇ ಶ್ಲೋಕ ತೂಕ ನಮವೆ ಏನು 2 ಸರಿ ಶ್ಲೋಕ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗ
अमार संग में राधा पाया ए आनंद शथा मुके कालिथ भू ना पाई तारा अंत अमार संग में राधा पाया ए आनंद शथा मुके बलि तभु ನಾ ಪಾಯಿ ತಾರ ಅಂತ ಮಾತೆಲ್ಲ ಶ್ಲೋಕ ಪಲ್ಲವೆ. ಹರೇ ಕೃಷ್ಣ. हमारा संग मेरा था के आनंद तथा के बलि हमारा संग संग मेरा था आया के आनंद तथा संग में राधा पाय ए आनंद शतमुखे बलि तबु न पाई तारा अंत अमारा पण एमना संग में संगड राधा श्रीमती राधा राणी पाया गलिस्वल ये इंचिनो आनंद लोकोत्तर हर्ष शतमुखे पण नूदेर्दु जास्ती बाइलेड बलि यान पन्पुनांडा तबु अपग ना अत् पण पनर्लापुजी पाई सेरुवेर तारा ऐತ ಅಂತ ಮಿತಿ ಅಂಚದ ಭಗವಂತ ಪನೊಂದುಲೆ ರೆಂಕ್ ನೂದು ಜಾಸ್ತಿ ಬಾಯಿಲಿತ್ತನ ಅವೆಟ್ ಪೂರೆಡ್ದಲ ಪಂಡಲ ರಾಧೆ ಎನ್ನ ಸಂಗರ್ದ ಪಡೆಯುವ ಸಂತೋಷನ ವರ್ಣಿಸವನ ಸಾಧ್ಯ ಇಜ್ಜಿ ಅಂಚತುಲೆ ನಮ್ಮ ಭಕ್ತಿ ಮಂತನ ನಿಜವಾದ್ಲ ನಮ್ಮ ಭಕ್ತಿದ ನೆಟ್ಟು ಬತ್ತಂಡ ನಮಕ್ ಆತ ಆನಂದ ತಿಕ್ಕುಣಿಗೆ ಆತ ಆನಂದ ಈ ಭೌತಿಕ ಜಗತ್ತದ ಬೇತೆ ಉವೆರ್ದಲ ತಿಕ್ಕುಜಿ ಪಂಡ ರಾಧಾರಾಣಿ ಟಾಪ್ ಮೋಸ್ಟ್ ಡೆವೋಟಿ ಕೃಷ್ಣನ ಮಲ್ಲ ಭಕ್ತಿರಾರು ಅಂಚದ ಆರ್ನ ಕೃಪೆಟ್ ಅದೇ ಆರ್ನ ಕೃಪೆ ಯಾಚನೆ ಮನ್ಪೈಕೋಸ್ಕರ ನಮ್ಮ ಹರೇ ಶಬ್ದ ಫಸ್ಟ್ ಅದೇ ಹರೇ ಕೃಷ್ಣ ಹರೇ ಪಂಡ ರಾಧಾರಾಣಿ ಶಕ್ತಿ ಭಗವಂತನ ಶಕ್ತಿ ಅಂಚದ ಮುಲ್ಪ ಪನ್ಪೇರು ಯಾನು ನೂದು ಬಾಯಿ ಇತ್ತಂಡಲ ಅವು ಪೂರ ಹಿಡ್ದಲ ಪಂಡಲ ರಾಧೆ ಎನ್ನ ಸಂಗಡ್ದು ಪಂಡ ದೇವರ್ನ ಸಂಗಡು ಸಂಪರ್ಕಡ್ ಪಡೆಯುವ ಸಂತೋಷನ ವರ್ಣಿಸಾರೆ ಸಾಧ್ಯ ಇಚ್ಚಿ ಆತ ಆನಂದ ತಿಕ್ಕು. ನೆಕ್ಸ್ಟ್ ಪನ್ಪೇರು 250 ಶ್ಲೋಕ ಅವೇ ಇದೇ ನಮ್ಮ ರಿಸೈಟ್ ಮನ್ಪುಗ. ಲೀಲಾ ಅಂತೆ ಸುಕೆ ಇನ್ಹಾರ ಅಂಗೇರ ಮಧುರಿ ताहा देखी सुखे अमी अपारा पाशरी लीलांते सुखे तारा देखी सुखे अमी अपना पाशरी ಮಾತೆಲ್ಲ ಶ್ಲೋಕ ಪಲ್ಲವೆ. ಹರೇ ಕೃಷ್ಣ. ಲೀಲಾ ಹರೇ ಕೃಷ್ಣ. ಲೀಲಾ ಅಂತೆ ಸುಖೆ ಇನ್ಹಾರ ಅಂಗೇರ ಮಾಧು ताहा देखी सुखे आमी अपना पाशरी ಲೀಲಾಂತೆ ನಮ್ಮ ಲೀಲದ ಅಂತ್ಯಡು ಸುಖೆ ಸಂತೋಷಡು ಇನ್ಹಾರ ಶ್ರೀಮತಿ ರಾಧಾರಾಣಿನ ಅಂಗೇರ ದೇಹದ ಮಾಧುರಿ ಮನೋಹರತೆ ತಹ ಔ
ದೇಕಿ ತೂಪುನ ಸುಖೆ ಸಂತೋಷಡ್ ಅಮಿ ಯಾನ್ ಅಪ್ಪನ ಎನ್ನನೆ ಪಾಶರಿ ಮರಪುವೆ ಅಂಚದ ಚೈತನ್ಯ ಮಹಾಪ್ರಭು ಪನೊಂದುಲ್ಲೇರು ನಮ್ಮ ಒಟ್ಟುಗೂಡ್ದು ನಡಪಾವನ ಲೀಲೆದ ಅಂತ್ಯಡ್ ಅಂಚದ ಈ ರಾಸ ನೃತ್ಯ ತುಲೆ ಅವು ಪಣ ಭಗವಂತನ ದಿವ್ಯ ಪಣ ಆ ಲೀಲೆ ಪಣ ನಿಜವಾಯಿನ ಲೀಲೆ ಅವು ಪಂಡ ಸಾಮಾನ್ಯ ಜನಕ್ಲೆಗ್ ಅವು ಅರ್ಥ ಆಪುಜಿ ಭಾಗವತದ 10ನೇ ಸ್ಕಂದಡ್ ಬರ್ಪುಣು ರಾಸ ಪಂಚಾಧ್ಯಾಯ ರಾಸ ಪಂಚಾಧ್ಯಾಯ ಇನ್ ಅಧ್ಯಾಯಡ್ ಗೋಪಿಗೀತೆ ಮತ್ತೆ ಬರ್ಪುಣು ಇತ್ತು 21 30 31 32 33 ಈ ಅಧ್ಯಾಯ ರಾಸ ಪಂಚಾಧ್ಯಾಯ ಅಂತ ಪನ್ಪೇರು ಅಂಚದ್ ನೆಟ್ಟು ಲೀಲೆದ ವರ್ಣನೆ ಉಂಡು ಪಂಡ ಈ ಲೀಲೆದ ಆನಂದ ಪಂಡ ಶಿವಜಿ ಪೋಪೇರು ರಾಸ ಲೀಲೆಗೆ ಪ್ರವೇಶ ಮನ್ಪೇರು ಶಾಸ್ತ್ರ ವರ್ಣನೆ ಮನ್ಪುಂಡು ಶಿವಜಿ ಉಂಡತೆ ಪಂಡ ಈ ರಾಸಲೀಲೆ ಪಂಡ ಭಗವಂತನ ದಿವ್ಯವಾಯಿನ ಲೀಲೆ ಅವು ಪಂಡ ಸಾಮಾನ್ಯ ಜನಕ್ಲೆಗ್ ಅವು ಅರ್ಥ ಆಪುಜಿ ಅಕ್ಲ ಇನ್ ಭೌತಿಕ ದೃಷ್ಟಿಕೋನದ್ದು ತೂಪೇರು ಅಂಚದು ಇದನ್ ತುಲೆ ಚೈತನ್ಯ ಮಹಾಪ್ರಭು ಪನ್ಪೇರು ಎಂಕ್ಲು ಒಟ್ಟುಗೂಡ್ದು ನಡಪಾವನ ಲೀಲೆದ ಅಂತ್ಯಡು ಆರ್ನ ಮೈ ಬಣ್ಣದ ಹೊಳಪುನು ತೂದು ಸುಖ ಪಡೊಂದು ಎನ್ನಂಚನೆ ಎನನೆ ಯಾನು ಮರತುದು ಬುಡ್ಪೆ ಭಗವಂತನ ಅರೆ ಮರತು ಬುಡ್ಪೇರಿಗೆ ಪಂಡ ಆತ ಪಂಡ ಭಕ್ತರನೊಟ್ಟಿಗೆ ಲೀಲ ಮನ್ಪುಣ ದೇವರ ಲೀಲ ಮಂತೊಂದಿಪ್ಪಾರು ಇದನ್ನು ಉಪನಿಷತ್ತು ಪೂರ ವರ್ಣನೆ ಮನ್ಪುಂಡು ತುಲೆ ಪ್ರಭುಪಾದ ಒಂಜಿ ಜಾಗೆಡ್ ಪನ್ಪೇರು ಭಗವದ್ಗೀತದ ಪಂಡ ಭಗವಂತನ ಲೀಲೆ ಇಂಚಿನೋಡು ಅವು ಪೂರ ದಿವ್ಯವಾಯಿನ ಇನ್ನು ನಮ್ಮ ತಿರಿಯೋ ನೋಡು ತಿರಿನ ನಮ್ಮ ಈ ದೇಹತ್ಯಾಗ ಮಂತಂಡ ನಮ್ಮ ಈ ಭೌತಿಕ ಜಗತ್ತು ಕೂಡ ಪುಟುಡು ಬರ್ಪುಜಿ ಅಂದು ನಮಕ್ ಮಾತಿರೆಗ್ಲ ಗೊತ್ತುಂಡು ಅಂಚದು ಈ ಶ್ಲೋಕಡು ಪ್ರಭುಪಾದ ಒಂಜಿ ಉಪನಿಷತ್ತುಡು ಕೋಟ್ ಮನ್ಪೇರು ಮುಲ್ಪ ಮಾತಿರೆಗ್ಲ ತೋಜು ಅಂಚಂದು ಉಪನಿಷತ್ ಪಂಡ ಪುರುಷ ಬೋಧಿನಿ ಉಪನಿಷತ್ ಐಟ್ ದಾದ ಪನ್ಪೇರು ಏಕೋ ದೇವೋ ನಿತ್ಯ ಲೀಲಾನುರಕ್ತೋ ಭಕ್ತ ವ್ಯಾಪಿ ಹೃದಯಂತರಾತ್ಮ ಒರಿಯನೇ ಆಯ್ನ ದೇವೋತ್ತಮ ಪರಮ ಪುರುಷ ಆರ್ನ ಶುದ್ಧ ಭಕ್ತರನೊಟ್ಟಿಗೆ ಸುಮಾರು ದಿವ್ಯ ರೂಪಲೆಡು ನಿರಂತರವಾದ ಲೀಲೆಲೆಡು ತೊಡಗುದುಪ್ಪೇರು ಲೀಲೆ ಮಂತೊಂದುಪ್ಪೇರು ಭಗವಂತ ಪೂರ ದಿಕ್ಕಡ್ಲ ಆಧ್ಯಾತ್ಮಿಕ ಜಗತ್ತಡ್ಲ ಅಂಚೆನೆ ಬತ್ತು ಲೀಲೆ ಮನ್ಪೇರು ಭೌತಿಕ ಜಗತ್ತಡ್ಲ ದೇವರ ಲೀಲೆ ಮನ್ಪೇರು ಅಂಚದ್ ಲೀಲೆ ಡಾರೆಗ ಆತ ಆನಂದ ತಿಕ್ಕೊಂಡು ಅಂಚದ ನೆಕ್ಸ್ಟ್ ಶ್ಲೋಕ ತುಕ ನಮ್ಮ 57ನೇ 257ನೇವೆ ದೋನ್ಹರ ಏ ಸಮರಸ ಭರತ ಮುನಿಮನೆ ಅಮಾರ ವ್ರಜೇರ ರಸ ಸೇಹ ನಾಹಿ ಜಾನೆ ದೋನ್ಹರ ಏ ಸಮರಸ ಭರತ ಮುನಿ ಮಾನೆ ಅಮಾರ ವ್ರಜೇರ ರಸ ಸೇಹ ನಾಹಿ ಜಾನೆ ಮಾತೆಲ್ಲ ಶ್ಲೋಕ ಪಲ್ಲೆವೆ ಹರೇ ಕೃಷ್ಣ ಕೃಷ್ಣ ದೋನ್ಹರ ಏ ಸಮರಸ ಭರತ ಮುನಿ ಮಾನೆ ಅಮಾರ ವ್ರಜೇರ ರಸ ಸೇಹ ನಹಿ ಜಾನೆ ದೋನ್ಹರ ರಡ್ಜಂತಲ ಈ ಇಂಚಿನನೆ ಸಮರಸ ಸಮ ಪ್ರಮಾಣದ ಭಾವೋದ್ದೀಪಕನು ಭರತ ಮುನಿ ಪನ್ಪುನ ಋಷಿಗೆ ಮಾನೆ ಒತ್ತುವನಿಗೆ ಅಮಾರ ಎನ್ನ ವ್ರಜೇರ ವೃಂದಾವನದ ರಸ ಭಾವ ಪ್ರೇರಕ ಗುಣಗಳು ಸೇಹ ಆರು ನಾಹಿ ಅತ್ ಜಾನೆ ತಿರಿಯೊನ್ನಾರು ಅಂಚದ್ ಮುಲ್ಪ ಬಾರಿ ಪೊರ್ಲು ಪನ್ಪೇರು ಪ್ರಣಯಿ ಅಂಚನೆ ಪ್ರಣಯಿನಿಯರ್ನ ಪ್ರೇಮ ರಸ
ಸಮಪ್ರಮಾಣದ ಆದಿಪ್ಪುಂಡು. ಪಂಡದ ಋಷಿವರ್ಯ ಭರತ ಮುನಿ ಪಂತೆರ್ ಆಂಡ ಎನ್ನ ವೃಂದಾವನದ ಪ್ರೇಮಲೀಲದ ರಸಲೆನ ಆರು ತಿರಿನಾರತ್ತು ಆರು ನಹಿ ಜಾನೆ ಅಂಚದ ಭರತ್ ಮುನಿ ನಾಟ್ಯಶಾಸ್ತ್ರ ಬರೆತೆರು ಅಂಚದ ಮುಲ್ಪ ಭಾವಾರ್ಥಡು ಪ್ರಭುಪದ್ ಪನ್ಪೇರು ತುಲೆ ಪಂಡ ಕೆಲವು ವಿಷಯ ತಿರಿಪಾದ್ಯಾರು. ಅಂಚದ ಮುಲ್ಪ ಇನ್ ಪನ್ಪೇರು ಪ್ರಭುಪದ ಭಾವಾರ್ಥ ಕೊರ್ಪೇರು ನಮಕ್ ಋಷಿವರ್ಯ ಭರತ ಮುನಿನಂಚಿನ ನಿತ್ತ ಕೋಕಶಾಸ್ತ್ರ ಪಂಡಿತರು ಪನ್ಪುನ ಪ್ರಕಾರ ಲೌಕಿಕ ಸುರತ ಕ್ರಿಯೆಡ್ ಪಂಡ ಆಣೆ ಪೊಣ್ಣು ರಡ್ಜಲ್ನ ಒಂಜಿ ಮಟ್ಟದ ಸುಖನ ಅನುಭವಿಸವೆರುಂದು. ಆಧ್ಯಾತ್ಮಿಕ ಜಗತ್ತಡು ದ ಸಂಬಂಧ ಆಂಡಲ ತೀರ ಬೇತೆ ತೆರಣದ ಆದಿಪ್ಪುಂಡು ಆಂಡ ಇಂದು ಲೌಕಿಕ ಕೋಕಶಾಸ್ತ್ರ ಪಂಡಿತರಿಗೆ ತಿರಿಯುನ ವಿಷಯ ಆತ್ತು. ನಾಟ್ಯಶಾಸ್ತ್ರ ಭರತ್ ಮುನಿ ರಚನೆ ಮಂದಿರ ಇಟ್ ಕೆಲವು ವಿಷಯನಾರ್ ಪನ್ಪೇರು ಅಂಚದ ಮುಲ್ಪ ಆರು ದಾದ ಪನ್ಪೇರು ಪಂಡ ಆಣು ಪೊಣ್ಣು ರಡ್ಡು ಜನ ಒಂಜೇ ಮಟ್ಟದ ಸುಖನ ಅನುಭವಿಸವೆರು. ಆಂಡ ಆಧ್ಯಾತ್ಮಿಕ ಜಗತ್ತದ ಸಂಬಂಧ ಆಂಡ ತೀರ ಬೇತದನೆ ಅದು ಟೋಟಲಿ ಡಿಫ್ರೆಂಟ್. ಅಂಡೊಂದು ಲೌಕಿಕ ನೆಟ್ಟು ಅಕ್ಲೆ ಎತ್ತೊಂದು ಆದಿತ್ತನ ಅಕ್ಲೆಗೆ ತೆರಿಯುನ ವಿಷಯ ಅತ್ತು ಐನು ಮುಲ್ಪ ಪನ್ನೊಂದುಲ್ಲ. ಅಮರ ವ್ರಜೇರ ರಸ ಸೇಹ ನಾಹಿ ಜಾನೆ. ಅಂಚ ನೆಕ್ಸ್ಟ್ ಶ್ಲೋಕ 250 ಮಾವೆ ಎಟ್ಟು ದಾದ ಪನ್ಪೇರು ತುಕ್ಕ ಯತ ಸುಖ ಪಾಯಿ ತಹ ಹೈತೆ ರಾಧ ಸುಖ ಶತ ಅಧಿಕಾಯಿ. अन्य संग में अभी यत सुख पाई तहाँ है ते राधा सुख शत अधिकाई. ಮಾತೆಲ್ಲ ಶ್ಲೋಕ ಪಲ್ಲವೆ. ಹರೇ ಕೃಷ್ಣ. अन्य संग में अमी यथा सुख पाई तहाँ है ते राधा सुख शत अधिकाई. अन्येರ ಬಾಕಿದಕ್ಲೆಗ್ ಸಂಗಮೆ ಕೂಡುನೆರ್ದು ಅಮಿ ಯಾನು ಯಥ ಉಲ್ಪ ಪುರ ಸುಖ ನಲಿವು ಪಾಯಿ ಗಳಿಸವನ ತಹ ಹೈತೆ ಐರ್ದಲ ರಾಧಾ ಸುಖ ರಾಧಾರಾಣಿನ ಸಂಗಡ್ ಪಡೆಯಿನ ಸುಖ ಶತ 100 ಪಟ್ಟು ಅಧಿಕಾಯಿ ಹೆಚ್ಚಿನವು. ಅಂಚದ ರಾಧಾರಾಣಿನ ತೂನಗ ಇಂಕಾಪುನ ಸಂತೋಷ ಬಾಕಿದಕ್ಲೆನ್ ತೂನಗ ಯಾನ ಅನುಭವಿಸನ ಸಂತೋಷಡ್ದಲ 100 ಪಟ್ಟು ಅಧಿಕವಾಯಿನವು. ಅಂಚದ ಈ ವಿಷಯನು ನೆಕ್ಸ್ಟ್ ಬಾರಿ ಪೊರ್ಲುಡು ವಿವರಿಸವೆರು ಪಂಡ ರಾಧಾರಾಣಿ ದಾಯನಮ್ಮ ರಾಧಾರಾಣಿನೊಟ್ಟಿಗೆ ದೇವರನ ಆರಾಧನೆ ಮನ್ಪೋಡು. ರಾಧಾರಾಣಿ ಪಂಡತುಲೆಂದು ಪುರಾಣ ಬರ್ಪುಂಡು, ಬ್ರಹ್ಮವೈವರ್ತ ಪುರಾಣ, ಸ್ಕಂದ ಪುರಾಣ, ಬೇತೆ ಬೇತೆ ಪುರಾಣ ಪನ್ಪೇರು. ಅಂಚದಮ್ಮ ಆರಾಧನೆ ಮನ್ಪೋಡು. ನಾರದೀಯ ಪುರಾಣಡು ಅಂಚದು ಪಂಡ ಶ್ರೇಷ್ಠವಾಯಿನ ಆರಾಧನೆ. ರಾಧೆನ ಕೃಷ್ಣನೊಟ್ಟಿಗೆ ಆರಾಧನೆ ಮನ್ಪನೆ. ಅಂಚದು ರಾಧಾರಾಣಿ ನ ಕೃಪೆಟ್ಟೆ ನಮ್ಮ ಭಗವಂತನ ಧಾಮಕ್ಕೆ ಪೋಲಿ. ಅದೇ ನಮ್ಮ ಬೇಗ ಪಣ ಆಧ್ಯಾತ್ಮಿಕ ಜೀವನ ನಮ್ಮ ಬೇಗ ಪ್ರಗತಿ ಆಪ. ಅಂಜತ್ ಇತ್ತೆ ಬಾಕಿದ ವಿಷಯ ನಮ್ಮ ಎಲ್ಲದ ಕ್ಲಾಸ್ಡ್ ಚರ್ಚೆ ಮನ್ಪುಗ ತೂಕ ಎಲ್ಲದ ಕ್ಲಾಸ್ ದಾಂಡ ಬಾಕಿದ ನೆಕ್ಸ್ಟ್ ವಿಷಯ ಉಂಡು ಕೆಲವು ನಮ್ಮ ಎಲ್ಲದ ಕ್ಲಾಸ್ಡ್ ತೂಕವೇ. ಅಂಚದ್ ಇತ್ತೆ ನಮ್ಮ ಮಾತೆಲ್ಲ ಸೇರಿದು ಒಂಜಿ